ಫ್ರೆಂಡ್ಸ್ ಇನ್ನು ನಮ್ಮ ಗೀತೆ ಕಿಚಂಡ್ ಕುಡುತ್ತ ಸಾರು ಎಂಚ ಮನ್ಪುನು ತೂಕ ಮೂಲೊಂಜಿ 1/4 ಕಿಲೋ ಕುಡುದಿತ್ತೊಂದು ಒಂದೇನೊಂಜಿ ರಾತ್ರಿ ಪೂರ ಬೊದುಲ್ಪದೇನು ಐದೊಕ್ಕ ಕಾಂಡೆ ದೆಕ್ಕದು ಕುಕ್ಕರ್ಡ್ ಪಾಡ್ದೆ ಕುಡು ಮುರ್ಕುನಾತ್ ನೀರು ಪಾಡೋನೋಡು ಇತ್ತೆ ನಮ್ಮ ಕುಕ್ಕರ್ದ ಮುಚ್ಚಳ ಮುಚ್ಚಿದ್ದು 4 ಸಿಟಿ ಕುಕ್ಕರ್ಡ್ ಬೇಯ್ಪವನ್ಗ ಕುಡುನು ಇತ್ತೆಂದು 4 ಸಿಟಿ ಆತು ನಿಕ್ಲೆಗ್ ಕುಕ್ಕರ್ದ ಮುಚ್ಚಳ ದೆತ್ತು ತೋಜೊಂದುಲ್ಲೆ ಕುಡು ಶೋಕು ಬೇಯ್ದು ಕುಡುತ್ತ ನೀರು ಅಂತೂ ರೆಡಿ ಆನ್ ಫ್ರೆಂಡ್ಸ್ ಏರಂಡೆಲ್ಲ ಗೀತಾ ಕಿಚನ್ ಚಾನಲ್ನ ಹೊಸತ್ತು ತೂಪುನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವೀಡಿಯೋನ ಮಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಪುನು ಫ್ರೆಂಡ್ಸ್ ಈ ನಮನೆ ಕುಡು ಶೋಕು ಬೇಯ್ದುಂಡು ಇತ್ತಂದು ಕುಡುನ್ನ ಐತ ನೀರನ್ನ ಬೇತೆ ಸಪ್ರೇಟ್ ಮನ್ಪೆರೆಗೋಸ್ಕರ ಕುಡುನು ಅರ್ತದ ಐತ ನೀರನ್ನ ದೆಪ್ಪುಗ ದು ಬೋಡಂಡ ನಿಕ್ಲು ಬೇತೆದಲ್ಲ ಕಚ್ ಮನ್ಪೊಡ ಐಕ್ಲ ಪಾಡೊಲಿ ಬೇಯ್ಪದಿನ ಕುಡುನು ಇಜಿಂದಂಡ ನಿಕ್ಲೆ ಬೋಡಂಡ ನೆತ್ತ ಪಲ್ಯ ಎಲ್ಲ ಮಲ್ತೊನೊಲಿ ನೆಟ್ಟೊಂಜಿ 2 ಚಮಚದಾತು ಯಾನು ಕುಡುನ್ ದೆತ್ತೊನೊಂದುಲ್ಲೆ ಅವಿನ ಮಿಕ್ಸಿ ಜಾರ್ಡ್ ಪಾಡ್ದು ಕಡೆನಾಗ ಐತೊಟ್ಟಿಗೆನೆ ಕಡೆಕ್ಕಂದು ಇತ್ತೆ ಕುಡುತ್ತ ನೀರಂತ ನಂಗೆ ತಿಕ್ಕಂಡು ಇತ್ತೆ ಮೂಲೊಂಜಿ ಬನಲೆ ದೆತ್ತೊಂದೆ ಒಂಜಿ ಚಮಚ ಎಣ್ಣೆ ಪಾಡ್ದು ಐಕೊಂಜಿ 4 ದೈನು ಕೆಂಪುದ ಮುಂಚೆ ಪಾಡೊಂದುಲ್ಲೆ ಜಾಸ್ತಿ ಖಾರ ಮನ್ಪುನ ಬುರ್ಚಿ ಐತೊಟ್ಟಿಗೆ ಒಂಜಿ ಅರ್ಧ ಚಮಚದಾತು ಜೀರ್ದೆರಿ ಒಂಜಿ ಅರ್ಧ ಚಮಚದಾತು ಕೊತ್ತಂಬರಿ ಒಂಜಿ 7 ಎನ್ಮ ಬಿತ್ತು ಮೆತ್ತೆ ಪಾಡೋನುಗ ಜಾಸ್ತಿ ಮೆತ್ತೆ ಪಂಡ ಕೈಪಾಪುನ ಐಕೋಸ್ಕರ ಮೆತ್ತೆ ಪಾಡ್ದೆ ಬೊಕ್ಕ ಗ್ಯಾಸನ್ ಮೆಲ್ಲದಿದ್ದು ಒಂಚೂರು ಪೊತ್ಪುಗಂದೇನೆ ಐದೊಕ್ಕ ಒಂಜಿ ಎಲ್ಲಿಯ ಉಂಡೆದಾತು ಒಂದು ಪುಲಿ ಪಾಡೊಂದುಲ್ಲ ಪುನ್ಕೆದ ಪುಲಿ ಇತ್ತೆ ಒಂಜಿ ಮೂಜೆರ್ದು 4 ಚಮಚದಾತು ತಾರಾಯಿ ಪಾಡ್ದು ಶೋಕ್ ಮಂತುನಮ ಅವೇನು ಪೊತ್ಪುಗ ಮಸ್ತ್ ಪೊರ್ತು ಬುರ್ಚಿ ಒಂಜಿ 2 ಸರ್ತಿ ಒಂಚೂರು ಮಿಕ್ಸ್ ಮಲ್ತಂಡೆ ಅವು ಇಂತಂದು ಚೌಲೆ ಆಯ್ಬಕ್ಕ ನಮ್ಮ ಮಿಕ್ಸಿ ಜಾರ್ಡೆ ಕಡೆ ಕುಡುದೆತ್ತು ಪಾಡ್ದು ಅವೇ ಮಿಕ್ಸಿ ಜಾರು ಮುಂದೆನ್ನ ಪಾಡ್ದು ನೈಸ್ ಅದು ಕಡೆ ಉಡು ಆತರ್ತನ ಮೂಲ ಕುಡುತ್ತ ನೀರಿನ ಗ್ಯಾಸ್ ತಮಿತ್ತೆ ಅನ್ನು ಕೊದ್ದೆರ ದೀತೆ ಐಕ್ ನಮ್ಮ ರೆಡಿ ಮಂದಿ ಕಡೆ ದೀತಿನ ಅಂಚಿನ ಈ ಕುಡು ಬೊಕ್ಕ ಕೆಂಪುದ ಮುಂಚಿದ ಪೇಸ್ಟನ್ನು ಪಾಡ್ದು ಶೋಕ್ ಮಂತ್ ತಿರ್ಗವಡು ಒಂದು ಪಾಡಿ ಕೂಡಲೇ ನಮ್ಮ ಕುಡುತ್ತ ನೀರು ಗಟ್ಟಿ ಆಪುನ ಐಕೋಸ್ಕರ ಒಂಜಿ 2 ಗ್ಲಾಸ್ ನೀರನ್ನ ಪಾಡೊಂದುಲ್ಲ ನಮ್ಮ ಇದೇನು ಶೋಕ್ ಮಂತ್ ತಿರ್ಗದಾಯ್ ಬೊಕ್ಕ ಐತೊಟ್ಟಿಗೆನೆ ಒಂಚೂರು ಉಪ್ಪುಲ ಪಾಡೋನ್ಗ ನಿಕ್ಲೆಗ್ ದಾದಂಡಲೆ ನಮ್ಮ ಮಲ್ಪುನ ವಿಡಿಯೋ ಇಷ್ಟ ಅಂಡ ಐನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ ಸಪೋರ್ಟ್ ಮಲ್ಪಲೆ ಒಂಚೂರು ಮಂಜಲ್ ದೊಡ್ಡಿಲ ಪಾಡೊಂದುಲ್ಲೆ ಇತ್ತೆ ಒಂಜಿ 2 ಗ್ಲಾಸ್ ನೀರ್ಲ ಪಾಡೋ ನಿಕ್ ಇದು ಬೆಚ್ಚ ಬೆಚ್ಚ ಗಂಜಿ ದೊಟ್ಟಿಗಂತ ಮಸ್ತ್ ಶೋಕ್ ಆಪು ನಿಕ್ಲು ಒಂದು ಸರ್ತಿ ಟೈಮ್ ಅಂತ ತೂಲೆ ಇಂಚ ಬತ್ತನಂದು ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲೆ ಇದು ನೀರು ಪೂರ ಕೂಟುದಾಯ್ಬೊಕ್ಕ ಅದ ಒಂಜಿ ತೂದಾಯ್ಬೊಕ್ಕ ಇದು ಶೋಕ್ ಮಂತ್ ಒಂಜಿ 2 ನಿಮಿಷ ಅಂಡಲ ಕೊದ್ದೊಡು ಏತು ಕೊದ್ದೆವ ರಾತ್ರಿ ರುಚಿ ಬರ್ಪುಂಡು ಕುಡುತ್ತ ಸಾರು ಈ ಅದೊಟ್ಟು ರೆಡಿ ಮಂತಿತ್ತೇನೆ ಕುಡುತ್ತ ಸಾರನ ಇತ್ತೆ ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲ ರೀ ಏತು ಶೋಕು ಕೊದ್ದೊಂದುಂಡು ಅಂಚೆನೆ ಕೊದ್ದೊಡವು ನೆಕ್ ಉಪ್ಪು ಪುಲಿ ಖಾರ ದಾಲ ಕಮ್ಮಿ ಅಂಡ ನಮ್ಮ ಇತ್ತೆ ಸೇರವನ್ಗ ಈತ ಅಂಡೆ ಅವು ಇತ್ತೆ ಒಂಜಿ ಒಗ್ಗರಣೆ ರೆಡಿ ಮಂತೊಂದುಲ್ಲೆ ಒಂಜಿ 2 ಚಮಚ ಎಣ್ಣೆ ಪಾಡ್ದೆ ಎಣ್ಣೆ ಶೋಕ್ ಬೆಚ್ಚಾಯ್ಬೇಕ ನಿಕ್ ದಾಸೆಂ ಪಾಡೊಂದುಲ್ಲ ನಿಕ್ಲೆಗ್ ಬೊಲ್ಲುಳ್ಳಿ ಇಷ್ಟ ಆಪುಂಡ ಬೊಲ್ಲುಳ್ಳಿ ಇನ್ನ ಶೋಕ್ ಮಂತ್ ಗುದ್ದುದು ಪಾಡೊಂದುಲ್ಲಿ ನಾನು ನಮ್ಮ ಪಾಡೊಂದುಜ ನಮ್ಮ ಒಂಜಿ ನೆಸಾಲ್ ತಪ್ಪುಲ ಒಂಜಿ ಕೆಂಪುದ ಮುಂಚಿನ 2 ತುಂಡು ಮಂತದು ಒಂಚೂರು ಇಂಗು ಪಾಡ್ದು ಪಾಡೊಂದುಲ್ಲ ಬೊಲ್ಲುಳ್ಳಿ ಒಗ್ಗರಣೆ ಪಂಡಲ ಶೋಕ್ ಆಪುಂಡು ಇತ್ತೆ ಒಗ್ಗರಣೆ ಅಂತೂ ರೆಡಿ ಆಂಡು ಸಾರಿಗೆ ಸೇರ ಒಂದುಲ್ಲೆ
ಇತ್ತೆ ಒಗ್ಗರಣೆನ ಸಾರಿಗೆ ಸೇರದಾಯ್ಬೊಕ್ಕ ತುಯ್ಯರತ್ತ ನಮ್ಮ ಇಂಚ ಕುಡುತ್ತ ಸಾರು ರೆಡಿ ಮಂತಂದು. ಈ ವಿಡಿಯೋನು ನಿಕ್ಕುಲು ತೂಯಿನೇಕ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.